ನೆಟ್ ಭಾರತ ಬಾರಿ ದೀಪ ತಿಕ್ಕಿತ್ತೆ ಸ್ಪೀಕರ್ ಹೆಂಗೆ ಕೊಡ್ತೀನಿ ಏ ಭಯ್ಯ ನೋಡ್ರಿ ಬಾರಿ ಚಾಲು ಅದನ್ರಿ ಅಪ್ಪ ಏ ಮಾರ ಬಯ್ಯಿ ಅಲ್ಲ ಕೋರಿ ಕೋರಿ ಬಾರ್ದಿರಿ ಚಿಕ್ಕ ಬಂದಿ ನೋಡ್ಲು ಬಾರಿ ಚಾಲು ಅದನ್ರಿ ಅಪ್ಪ ಅಲೆ ಅಲೆ ಪಾತಿರ್ರಿ ಇವ್ರು ಗುರುದ್ದಲ್ಲಿ ಅನಂತ ಬಗ್ಗೆ ಬಲ್ಲ ಅಣ್ಣ ಕೋರಿ ಮಂತಿ ನೀರು ಕೋರಿ ಮಂತಿ ನೀರು ಬೇಕಾ ಏರಿದೆ ಮೋಕ್ಸಿ ನಮ್ಮ ಮುಂದುಗಂತ ಮೇನ್ ಕುಕ್ಕು ಹೋಯ್ತ ಕುಕ್ಕು ರಡ್ಡು ಪಾತೇರ ಚಿಕನ್ ರಡ್ಡು ಪಾತ್ರ ತಾಲಣ್ಣ ಕೋರಿ ಮಲ್ ತಿನ್ನಕಲ್ಲ ಬಾರಿ ಶೋಕ ಆತಂದು ನಾಲ್ಕು ದಿವಸ ತಿನ್ನಲ್ಲೇ ಅವು ತುಕುಡಿ ತಿನ್ಪುನು ತುಕುಡಿ ನಮ್ಮೆ ತಿನ್ಪುನೇ ಇಟ್ಟವಿಲ್ಲೇ ಮಾರ್ರೆ ತಿರು ಇಡೆ ಬಲ್ಲ ಅಪ್ಪು ಸುಕ್ಕ ಎಂಚ ಆತಂಡು ಪಲ್ಲೆ ಸುಕ್ಕ ಎಂಚ ಆತಂಡು ಪಲ್ಲೆ ಪಲ್ಲೆ ಇಂಚಿನ ಲಾಗ ಅವು ಗಮ್ಮತ್ತು ಸ್ಲಾಬ್ದ ಮಿತ್ತು ಬೋತಿನಿಗೆ ಬೆ ತಿರ್ತರ್ದು ಪೋಂದಿಲ್ಲೆಗೆ ಮಿತ್ತರ್ದು ಪಡಿಕೆ ಆಯ್ದಿಗೆ ಆದಪ್ಪನಿಗೆ ಮಿತ್ತರ್ದು ಆದ ಬೆಚ್ಚ ಬೆಚ್ಚ ನೀರು ಊರುಡು ಮಿತ್ತಗೆ ಪಡಿಕೆ ಮೇನ ಮಿತ್ತೆ ಗಮ್ಮದಾದ ಮೇ ಒಲ್ಲ ಬರ್ಸ ಬೆಚ್ಚದ ಬರ್ಸ ಬರೋದು ನೆನ್ನೇನ ಅಂದೆ ನೀರು ಪಡಿಕೆ ಆಯ್ತಿನ ಅಲ್ಲ ಪೀಸಿಂಚಾಯ್ತು ಕಾಲಿ ಅರೆಪ್ಪಿಯ ಪೂರ ತಿನ್ನಿಯ ಗೋರ್ದು ತಟಿದು ಪೆರಿಯ ತಿರ್ತ ಕಾಂಡ ಕಾಂಡ ಬ್ಯಾಂಡ್ ದಕ್ಲಿ ಕೊಡ್ತೀನಿ ನೆನ್ಕೊಳ್ಕಂತ ತಿಂತೀನಂತ ಅವು ಗೊತ್ತಿಲ್ಲ ಏರ್ ತಿಂತೀನ ನಮ್ಮ ತಿಂತೀನಿ ಅರ್ಜನ ಯಾನಿತ್ತಾನೆ ಈ ಗೋರೊಂದು ಇಲ್ಲೇ ಗೋರೊಂದು ಸಾಂಗ್ ಮೂಲ ಒಂದು ಕಟ್ಟು ಸೈಡ್ ಕಟ್ಟು ಕಟ್ಟು ತಿನ್ನು ಅಷ್ಟಲ್ಲ ನೂರಿ ಉಮ್ಮೆದಾಗಿ ಬರ್ತಬಹುದು ನೂರಿ ತೂರಾಗ ಕೋರಿ ಪಾತೊಂದು ಅಕ್ಕಲ್ ಬರ್ತಕ್ಕೆ ಏನು ಕಜಿ ಪಿತ್ತು ನಚಿ ಬೊಕ್ಕ ಬೊಕ್ಕ ಪಾಲು ಕೋರ್ನಿ ಅಕ್ಲೆ ಅಂದ ಅಕ್ಕಳು ತಿಂತೇರೆ ದದ ಅಚ್ಚ ಬಂಜೇನ ಶುರು ಅಂತ చాలా హాయ్ బని హాయ్ హాయ్ దాదేని ములు ఇని బూతోగు బూతోగా గమ్మతుండే ఏ ఎక్కడ నుంచి కోరి తిందారు ఏ తిందారు కోరి నికులు బంజి మల్ల అత్తండి ఆ కూలి తింటారా ఆ పోతిని తానే పోతిని ಏರ್ದೇದೀನಿ ಇಂಚಿನೆ ಅದು ಲಾಗ್ ರಸ ಪ್ರಶ್ನೆ ರಸ ಪ್ರಶ್ನೆ ಅದಲ್ಲ ಕಂಟಿನ್ಯೂ ಕೇಳೊಂದಿಲ್ಲ ಏ ಬರ್ತೀನಿ ಬಾರಿ ಚಾಲು ಅದನ್ರಿ ಚಿಕ್ಕ ದೂರ ಹೋಗ್ನಲ್ಲ ಚಿಕ್ಕಪ್ಪ ಚಿಕ್ಕ ಬರ್ಚಿ ಚಿಕ್ಕ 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 ದೂರ ಅಲ್ಲೇ ಚಂದ್ರನ ಬೋಪಿನಿ ಚಿಕ್ಕ ಚಂದ್ರನ ಲೈಟ್ ಗೊಬ್ಬ್ಯಾರ ಜಾಲಿ ಆಯ್ತು ನತ ಏಪ ಶಾಲೆ ಪೆನಿಕ್ಲಿಗೆ ಶಾಲೆ ಪೆರಿಗೆ ಪಲ್ಲೆ ತಿನ್ನೊಚ್ಚಿ ಮಾತ್ರ ಮೈಕ ಇವತ್ತವ್ರ ಮಗ ಇರೆಗೆ ಓ 29ಗೆ ಆಲೆಗೆ ಇರೆಗೆ 22 ಮಗಿನ ಒಂದೇ ಶಾಲೆ ಪೋಪಿನ ಇರೆಗೆ ಏಪ ಶಾಲೆ ಅನ್ನ ಯಾನ್ ಶಾಲೆ ಪೋದ್ ಬೈ ನನ್ನ ಅಂಗನವಾಡಿ ಸೇರಿ ಗೊಬ್ಬರ ಅಪ್ಪ ಗೊಬ್ಬರ ಬರದ ಅಜ್ಜರ್ ಮತ್ತೆ ಅಜ್ಜರ್ ಕಾರ್ಗೆ ನೀರು ಮೈಪುಲೆ ಇಜ್ಜಿ ಬಂಡ ಸಾಲ
దాదా అనుకుని నీకులు మూలు దాదా ఒప్పును తెలిపెరవల్లి అవు ఆ గేమ్ మారే అవు ಆ ಗೇಮು తెలిపెరవల్లి ಅವು ಗೊತ್ತಿಜನ್ನ ಗೇಮ್ ಉಂಡಾ తెలిపెరవల్లి అని ಪಾರ ನಿಕುಲೆ ತೆಲ್ತೊಂದುಲ್ಲಾರ ಆ ಮಂತ್ಲೆ ಗೇಮ್ ಮಂತ್ಲೆ ತುಗ ನಿಕುಲು ಗೇಮ್ ಮಂತ್ಲೆ ಯಾಲ ತುಪೆ ಅವೇನ್ಯ ಒರಿ ಒರಿಯನ ಮೋನತು ಒಂದು ಏ ಇರತ್ತ ಕೂಲಿ ಇಡೀ ತೋಜುನು పోతిన ಮೂಜಿ తెలియదు గొప్పలే ఇక్కడ గేమ్ ఉండు బండారు కాదు గేమ్ మొన్న పెప్సిడెంట్ అడ్వర్టైజ్మెంట్ కొరలి అలా ఇత్తిన అలా పూర పోతున్నా అలా అలా ఉందుతులా అలా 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 జనరేటర్ స్టార్ట్ ఆన్ అదే అండి మొక్కలు పాడోడు అది పెట్టి అంత మళ్ళీ అందువల్లే అందువల్లే ಅಂದ ಅಲ್ಲ ನಿಮ್ಮ ಅಲ್ಲಲ್ಲಿ ಸಹ ಉಪ್ಪು ಇದೆಯಾ ಮೇರು ಮತ್ತೆ ಅದಾನೆ ಅಬ್ಬಾ ತಿಗೆ ತಿಳಿಬಿಲೆ ಜಡೆಗೆ ತಿಳಿಬಿಲೆ ಬರ ಅಲ್ಲ ಅನ್ಪುನಿ ಅನ್ನ ಹೇಳಿ ಜನ ರೀ ಓ ಚಿಕ್ಕ ಇರ್ನ ಮುಂಡು ಚೂರು ಸರಿ ಅನ್ಪ್ಲಿ ದಾದ ಅಂಚಲ ಬೆಚ್ಚುಂಡ ಎಂಚಿನ ಪೋಂಡ ಹೆಚ್ಚಿನ ಇರ್ನ ಹೆಂಗ ಉಮಿಲ್ ಬೇರೆ ತೂ ವಾರ್ದಿನ ಇರು ಹೆಂಗೋಚಿರು ವಿಡಿಯೋ ಅನ್ಪೇರಂಡಿಯಾ ಕ್ಲೀನ್ ತೊಳ್ದಿನ ದಾದ ದೆಪ್ಪೆರುಂಡ ಪೆಜ್ಜುವ ಕಾರ್ಯಕ್ರಮ ಇತ್ತ ದಾದ ಪೆಜ್ಜುನ ಕಾರ್ಯಕ್ರಮ ದಾದ ಅಲ್ಲೇ ಅಲ್ಲೇ ಬಾವ ತುಲ್ಲ ಅಲ್ಲ ಬಾವ మనసాండి ఊట లాటిజీ ఓ ఇరోల సంతినా అలా మోల్తులా ಶಾ ಭಾರಿ ಶೋಕ್ ಮನ್ಪರಿ ಅವೊಂಜಿ ಭಾರಿ ಶೋಕ್ ಆಪು ನಿಕುಲ ಅಂಚಾತೆ ಎಂಕು ಗೊತ್ತಿಜಿ ನಿನ್ನ ಫಸ್ಟ್ ಅದೇ ಬಾವಾ ಬಾರ್ ಶೋಕ್ ಮನ್ಪೈತೆ ಮಾತ್ರ ಅಂದಾತೆ ಮನ್ಲೆ ಇರ್ನ ನಾನಲ್ಲ ಪೆಜ್ಜಿದೆ ಹತ್ತಿಜಿ ಮಾರೆ ಯಾಕೆ ಜನ ರೇ ತಿನ್ನಾಗ ನಿಕ್ಕು ಏತು ಓಡು ನಿಕ್ಕು ಒಬ್ಬೋ ಕತ್ತಿಯ ಕಾದ ಅನ್ಪುನಿ ಅನ್ನ ಕೋರಿ ಏನ್ ಅನ್ಪುನ ದಾದ ಬೆಜ್ಜ ಅಂದಿಲ್ಲ ಸುಯಿ ವೆಜ್ ನನ್ನ ಸುಯಿ ಸರಿ ಒಂದು ಮಂದಿ ಜನ ಚೂರು ಸುಯಿ ವೆಜ್ ಬರ್ಪರ ಯಾವ ಪೂಜಿ ಬಾವೇ ತುಲ್ಲಯ್ಯ ಒಕ್ಕೂರು ಮಾರ ಅಲ್ಲ ಭಯಂಕರ ಮಾರ ಪೇನ್ ತುಯಿಲ್ಲ ಕದು ಒಂದು ಇರೇಗ ಕಪ್ಪುದ ಮಾತ್ರ ಇರೇಗ ನೆನಪಾಪು ಇರೇಗಿ ದಾದ ಕಿನ್ಕೊಂದಿಲ್ಲ ಕೂರಿಗೆ ಅಲ್ಲ ಬರಿಯಾರ ಈ ಕಡೆ ಸಾರಿ ಎಂಕಲ್ಲ ಸಾಬೂನ್ ವಾರ ದೆಕ್ಕಿಲ ಕಾತನ್ ಶೋಕಾತನ್ ಎಡ್ಡಾತನ್ ಒಕ ಶೋಕಾತನ್ ಅದ ಅಲ್ಲ ಯಾವ ಅಂದ್ಯಾ ಒಂಚೂರಂಡಲ್ಲ ಇಪ್ಪಡಾತ ಇಟ್ಟು ತಿನಿಯಾರೆ ಸುಯಿ ಅವು ಟೇಸ್ಟ್ ಜಾಸ್ತಿ ಗೊತ್ತಾಂಡ ಸ್ವೀಟ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಕೋರಿ ಚಾನಲ್ ತನು ಇರುವ ఆయన ಮಲ್ಲ ಗಂಟೆ ಬಿಟ್ಲೆವ ಮಾತಿರ್ಲ ಬಾವಾ ಆವತ್ತೆ 518 ಆತನ್ ಸಬ್ಸ್ಕ್ರೈಬರ್ ಚಿಕ್ಕಪ್ಪ ಆವತ್ತೆ ಸಬ್ಸ್ಕ್ರೈಬ್ ಮಲ್ದಿದ್ದೀರಾ ಮೊಬೈಲ್ ದೊತ್ತೊಂದು ಮೊಬೈಲ್ ದೊತ್ತೊಂದು ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ
ಯಾಕೆ ಜನರೇ ಹೇಳಿ ಜನ ಮಾಡುದಿಲ್ಲ. ಬೇಗ ಬಲೆ ಎಂಕಲ ಗೋರಿ ಮಾಡುವ ವಿಧಾನ ಬನ್ನಿಯಾ ಫಸ್ಟ್ ದಾದಾಪುರ ದೆಪ್ಪೋಡು ಲೆಗ್. ವಾವ್ ವೆರಿ ಟೇಸ್ಟಿ. ಕತ್ತಿ ಚೂರು 10 ಜಾಂದ ಒಂದು ಸೆಕೆಂಡ್ ಲೆಗ್ ಸೆಕೆಂಡ್ ಲೆಗ್ ಇದು ಬಾತ್ಕೊಲ್ಲ ಕಾಂಡಿಯ ಕೈ ಯಬ್ಬಾ ಭಯಂಕರ ದುಂಬು ವೈಕು ಬಂದಿತ್ತ ಅಂದ ಭಯಂಕರ ಮಾರ ಯಬ್ಬಾ ದಾದ ಕೋರಿ ಮನ್ ಪೇರ ನಾವೆಲ್ಲ ಕಾಂಟ್ರಾಕ್ಟ್ ಮಿಂದ ತನ್ಗನ ಕೂತದವಲ್ ಪೂರ ದಾದೆ ಹೋಯ್ತು ಬೊಕ್ಕ ಆಯ್ ಭಯಂಕರ ಆತಿ ಮಲ್ಟಿ ಟ್ಯಾಲೆಂಟ್ ಆಯ್ ಅಲ್ಲೇ ಅಲ್ಲೇ ಅಲ್ಲಿ ಉಂಡದೆ ಕೋರಿದ పొర్లుండు ఉందదా పొర్లుండు ఆపోజిట్ నత్తా yes యాబా అదే కర్లు కర్లన్న కోడికి కర్లుండు నమకెత్త ಅಂಡ ಈ ಬಾರಿ ಸೋಕು ಮನ್ಪೋ ಮಾತ್ರ ಕೋರಿ ಅದ ಒಂಜಿ 3 ಇಯರ್ ನಂಜಿ ಬಾರಿ ಪೊರ್ಲಿ ಅವು ಕೋರಿ ಗುಚ್ಚಿನ ಅವೇನ್ಯ ದಾದ ಜಠರ ಜಠರ ಅವು ಅವು ಕಟರ ಕೋರಿದಲ್ಲ ದಾದ ಬರೇ ಪುಂದು ಜಠರ ಕಟರ ನೂಕಲ್ನ ಕಟರ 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 ಐತಿ ಓ ಏನಾಡ್ದ ಅಪ್ಪಜಿ ಓ ಚಿಕ್ಕಪ್ಪ ನೀರು ಬಾಡ್ಲಿ ಮಂಡೆ ನಿಂಜ ಕಟ್ಪೋಡ ಎಂಚ ಎಂಚ ಓ ಗೊತ್ತಾವಡತ ಬೇಲ ಅಂತ ಅತ್ಯ ದೇ ಅಣ್ಣ ಅಣ್ಣ ಅವು ಚಡ್ಡಿ ಹೊಲ್ತು ಕಂಡಿದ್ಯಾ ಓ ಚಡ್ಡಿ ಕಲರ್ ಕಲರ್ದ ಅಂಚಿನ ಅವು ಎಂಕ್ಲೆ ಟ್ರೋಲ್ ಕಾಪುಂಡಿಯಾ ದೀಂಡ ಅಮಿತಾಬ್ ಬಚ್ಚನ್ ಅಲ್ಲ ಅಲ್ಲ ಅಮಿತಾಬ್ ಬಚ್ಚನ್ ಹೋಯ್ನಿ ಹೋಯ್ನೆ ಎಕ್ಸ್ಪೀರಿಯನ್ಸ್ ಕೇಂದ್ರ ಪಿನಲ್ ಬಾಟಿಲ್ ಈ ಮೈಕ್ ಹಾಯ್ ನಮಸ್ತೆ ಎಂಚೊಲ್ಲ ಅದು ವಿಷಯ ಗಮ್ಮತ್ ಪಾಡು ಜಾವೆ मेरे अर्जुन का भी कदम ಹಲೋ ಜನರೇ ಇದು ಅನಸು ಇದು ಕೊಕ್ಕ ಜನರೇ ಬನ್ಲಿ ಜನರಿ ಅವು ಬನ್ಲಿ ಯಾಕೆ ಜನರಿ ಯಾಕೆ ನೀವು ಕೋರಿ ತಿಂತೀರಾ ಯಾಕೆ ಮುನ್ನ ಯಾಕೆ ಜನರಿ ಕೋರಿ ತಿಂತೀರಾ ಬನ್ನಿ ಕೋರಿ ತಿಂದು ಯಾಕೆ ಉಷ್ಣ ಆಗ್ತೀರಾ ತಿಂಡದ ಯಾಕೆ ಜನರಿ ಯಾಕೆ ಜನರಿ ನಮ್ಮ थम्स अप करले दी थम्स अप इंचा
इंचे कोरली आमान प्ले ಅವ್ ಸ್ಪೀಕರ್ ಹಿಂಗೆ ಕೊಡ್ತೀನಿ MC stand engel MC stand ಇಡೇತಿಲ್ಲ ಹೆಂಗ ರಜಂದ ಬಲ ಬಲ ನೆಕ್ಸ್ಟ್ ಇದ ಈ ಬನ್ನಿ ಚಾನಲ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪರೆ ಅಲ್ಲ ಹಿಂದೆ ಸಪೋರ್ಟ್ ಇದ್ದಿ ಹಿಂದಿ ನೀವು ಬಲವಂತವಾಗಿ ಸಬ್ಸ್ಕ್ರೈಬ್ ಮಾಡ್ತಾ ಇದ್ದೀರಾ ಹೀರೋ ಮತ್ತೆ ಗೈಸ್ ಪರಂದು ತುಲೆ ಗೈಸ್ ಪರಂದು ರಾತ್ರಿ ಎಲ್ಲಿಟ್ಟೆ ಮನ್ಪೋನ ಅಂದ್ಯ ಫಿರ ಫಿರ ಹಿಂಗನೆ ಐಟ್ ಬನ್ನಿ ನೆಕ್ಸ್ಟ್ ಟೈಮ್ ಆಕ್ಷನ್ ಹೇ ಎಡ್ಡೆ ತಿಕ್ಕಿತ್ತೆ ನೆಟ್ ಭಾರತ ಬಾರಿ ದೀಪ ಆಕ್ಷನ್ ಒಂದು ಅದ ಹೊಸ ಫಿಲ್ಮ್ ಬರ್ರೆ ತೊಂದೆ ರ್ಯಾಪರ್ ತುಲ ನಮ್ಮ ರ್ಯಾಪರ್ ಎಂಗ್ಲ ಹೊಸ ರ್ಯಾಪರ್ ರ್ಯಾಪರ್ ಪೂರೆಲ್ಲ MC stand the next ಬೇನಿ ಅಲ್ಲ ಮೇರ್ ನಮ್ಮ ಅರ್ಜುನ್ ಕಲ್ಕಡ್ ಗೊತ್ತುಂಟ ತೊಂದೆ ತೊಂದೆ ಮೇರ್ ನಮ್ಮ ಯೂಟ್ಯೂಬರ್ ಎಸ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬರ್ಸ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಚಡ್ಡಿ ಫೋರಿಂದ ಚಡ್ಡಿ ಈ ಅಜ್ಜರ್ ನೆಡ್ ಬರ್ಲಿ ಅಡ್ಡ ವ್ಯಕ್ತಿಯ ಇನ್ನೆ ಅಡ್ಡ ಹಾಯ್ ಜನರೇ ಸುಕ್ಕ ಯಾರು ಮಾಡಿದ್ದು ಅಲ್ಲ ನಮ್ಮ ಹೀರೋ ಅಲ್ಲ ಹೀರೋ ಬಲೆ ಬಲೆ